ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 20/12/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ತಮ್ಮ ರಾಯಲ್ ಚಲನೆರ್ದು ಸೇವೆ ಮಲ್ಪೊಡಾಪುಂಡು. ಶ್ರೀಮತ ತಲೆಕ ಬುದ್ಧಿನು ಪರಿಶುದ್ಧ ಮಲ್ತೊನಡಾಪುಂಡು. ಮಾತಿಯರಿಗೆ ಗೌರವ ಕೊರಡಾಪುಂಡು. ಪ್ರಶ್ನೆ: ವಾ ಕರ್ತವ್ಯ ಒರಿ ಬಾಬನನೆ ಆದುಂಡು ಮನುಷ್ಯರ್ನತ್ತು? ಉತ್ತರ: ಇಡೀ ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪನವು ಬಾಬನ ಕರ್ತವ್ಯವಾದುಂಡು. ಮನುಷ್ಯರು ಭಲೆ ಏತೆ ಸಮ್ಮೇಳನ ಇಂಚಿನೇನು ಮಲ್ಪಡು ಅಂಡ ಶಾಂತಿ ಸ್ಥಾಪನೆಯರ ಸಾಧ್ಯ ಇಜ್ಜಿ. ಶಾಂತಿದ ಸಾಗರ ಬಾಬಾ ಏಪ ಜೋಕ್ಲಿಡ್ದು ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪವೆರೋ ಅಪಗ ಶಾಂತಿ ಸ್ಥಾಪನೆ ಆಪುಂಡು. ಪವಿತ್ರ ಪ್ರಪಂಚಡೆ ಶಾಂತಿ ಇಪ್ಪುಂಡು. ನಿಕುಲು ಜೋಕ್ಲಿ ಪಾತ್ರನು ಮಸ್ತಿ ಯುಕ್ತಿರ್ದು ಬೊಕ್ಕ ಪೊರ್ಲಾದು ತೆರಿಪಲೆ ಅಪಗ ಬಾಬನ ಪುದರು ಪ್ರಸಿದ್ಧ ಆಪುಂಡು. ಗೀತೆ ಯಾನ್ ಮಸ್ತ್ ಎಲ್ಯ ಬಾಲೆ ಅದುರ್ಲೆ. ಓಂ ಶಾಂತಿ. ಈ ಗೀತೆ ಅಂತೂ ಭಕ್ತಿ ಮಾರ್ಗದ ಗಾಯನವಾದುಂಡು. ದಯಪಂಡ ಒಂಜಿ ಕಡೆ ಭಕ್ತಿದ ಪ್ರಭಾವ, ನನಂಜಿ ಕಡೆ ಜ್ಞಾನದ ಪ್ರಭಾವ ಉಂಡು. ಭಕ್ತಿ ಬೊಕ್ಕ ಜ್ಞಾನುಡು ರಾತ್ರಿ ಪಗಿಲಿದ ಅಂತರ ಉಂಡು. ವಾ ಅಂತರ ಉಂಡು ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ಭಕ್ತಿ ರಾತ್ರಿಯಾದುಂಡು ಬೊಕ್ಕ ಜ್ಞಾನ ದಿನವಾದುಂಡು. ಭಕ್ತಿಡು ದುಃಖ ಉಂಡು. ಏಪ ಭಕ್ತಿರು ದುಃಖಿಯಾದುಪ್ಪೆರೋ ಅಪಗ ಭಗವಂತನು ಲೆಪ್ಪಿರು. ಬೊಕ್ಕ ಭಗವಂತಿ ದುಃಖಿಲೆನ ದುಃಖನು ದೂರ ಮಲ್ಪೆರೆ ಬರುಡಾಪುಂಡು. ಬಾಬನೊಟ್ಟಿಗೆ ಕೇನೋಡಾಪುಂಡು. ನಾಟಕಡು ಇಂಚಿನಾಂಡಲ ತಪ್ಪುಂಡೆ. ಐಕ್ ಬಾಬಾ ತಿರಿಪೇರು ಅಂದು ಮಲ್ಲ ತಪ್ಪುಂಡು. ಅವು ದಾದ ಪಂಡ ನಿಕುಲು ಏನನು ಮರೆತು ಪೋತಾರು. ಏರು ಮರಪೇರು ಮಾಯ ರಾವಣ. ಬಾಬನೆ ತೆರಿಪೇರು ಜೋಕುಲೆ ಈ ಗೊಬ್ಬು ಮಲ್ತುದಿತ್ತಿನವು. ಸ್ವರ್ಗ ಬೊಕ್ಕ ನರಕ ಭಾರತೊಡೆ ಆಪುಂಡು. ಭಾರತೊಡೆ ಏರಾಂಡಲ ಸಾವುನು ಪಡೆಯರಡ ಅತ್ತಂಡು ಸೈತು ಪೋಯರಡ ವೈಕುಂಠವಾಸಿಯರು ಬಂದು ಪನ್ಪೇರು. ಸ್ವರ್ಗ ಅತ್ತಂಡ ವೈಕುಂಠ ಏಪ ಒಪ್ಪುಂಡು ತೆರಿಯೊಂದಿಜೇರು. ಅಂಡ ಏಪ ಸ್ವರ್ಗ ಒಪ್ಪುಂಡು ಅಪಗ ಮನುಷ್ಯರು ಪುನರ್ಜನ್ಮನು ಸ್ವರ್ಗೊಡೆದೆ ತೊನ್ವೇರು. ಇತ್ತೆ ನರಕವಾದುಂಡು. ಐನೆರ್ದವರ ಸ್ವರ್ಗ ಸ್ಥಾಪನೆ ಆಪನ ಮುಟ್ಟ ಪುನರ್ಜನ್ಮನು ಅವಶ್ಯವಾದ ನರಕೊಡೆದೆ ತೊನ್ವೇರು. ಮನುಷ್ಯರು ಈ ಪಾತೆರನು ತೆರಿಯೊಂದಿಜೇರು. ಒಂಜಿ ಈಶ್ವರಿಯ ಅತ್ತಂಡ ರಾಮ ಸಂಪ್ರದಾಯವಾದುಂಡು. ನನೊಂಜಿ ರಾವಣ ಸಂಪ್ರದಾಯವಾದುಂಡು. ಸತ್ಯಯುಗಿ ತ್ರೇತಯುಗೊಟ್ಟು ರಾಮನ ಸಂಪ್ರದಾಯವಾದುಂಡು. ಅಕಲೆಗ್ ಒವ್ವೆ ದುಃಖ ಉಪ್ಪುಜಿ ಅಶೋಕ ವಾಟಿಕೆಡು ಉಪ್ಪೇರು. ಕುಡ ಅರ್ಧ ಕಲ್ಪೊರ್ದು ಬೊಕ್ಕ ರಾವಣ ರಾಜ್ಯ ಶುರುವಾಪುಂಡು. ಇತ್ತೆ ಕುಡ ಬಾಬಾ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು. ಅವು ಮಾತೆರ್ದಿಲ ಸರ್ವೋತ್ತಮ ಧರ್ಮವಾದುಂಡು. ಮಾತಲ ಧರ್ಮಲಾದುಂಡು. ಧರ್ಮದ ಸಮ್ಮೇಳನ ಆಪುಂಡು. ಭಾರತೊಡು ಮಸ್ತ್ ಧರ್ಮದಕುಲು ಬರ್ಪೇರು. ಸಮ್ಮೇಳನನು ಮಲ್ಪೇರು. ಇತ್ತೆ ವಾ ಭಾರತವಾಸಿಲು ಧರ್ಮನು ಒಪ್ಪುನೇನು ಇಜ್ಜೋ ಅಕುಲು ಎಂಚಿನ ಸಮ್ಮೇಳನ ಮಲ್ಪೇರು. ವಾಸ್ತವಡು ಭಾರತದ ಪ್ರಾಚೀನ ಧರ್ಮ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು. ಹಿಂದೂ ಧರ್ಮ ಅಂತೂ ಇಜ್ಜಿ ಮಾತೆರ್ದಿಲ ಶ್ರೇಷ್ಠ ದೇವಿ ದೇವತಾ ಧರ್ಮವಾದುಂಡು. ಇತ್ತೆ ಕಾಯಿದೆ ಪನ್ಪುಡು ಮಾತೆರ್ದಿಲ ಶ್ರೇಷ್ಠಾತಿ ಶ್ರೇಷ್ಠ ಧರ್ಮದಕ್ಲೇನು ಸಿಂಹಾಸನದ ಮಿತ್ತು ಕುಲ್ಲಾವುಡು. ಐದವರ ಮಾತೆರ್ದಿಲ ದುಂಬು ಏನೇನು ಕುಲ್ಲವನಿ ಇಂದೆತ್ತ ಮಿತ್ತುಲ ಸಹ ಕೆಲವೊಂದ್ಸರಿ ಅಕ್ಲೆಡ ಲಡಯಾದು ಬುಡ್ಪುಂಡು. ಎಂಚ ಒಂಜಿ ಸರಿ ಕುಂಭ ಮೇಲೋಡು ಲಡಯಾದು ಬುಡ್ತುಂಡು. ಒಂಜಿ ಕಡೆ ತಕುಲು ಸುರುಕು ಎಂಕಲ್ನ ಸವಾರಿ ನಡಪೊಡು. ನನೊಂಜಿ ಕಡೆ ತಕುಲು ಸುರುಕು ಎಂಕಲ್ನ ಸವಾರಿ ನಡಪೊಡು ಪಂದು ಲಡಯ ಮಲ್ತೊಂದಿತ್ತೇರು. ಐನೆರ್ದವರ ಇತ್ತೆ ಈ ಸಮ್ಮೇಳನಡು ಜೋಕುಲು ತೆರಿಪೋಡು ಶ್ರೇಷ್ಠಾತಿ ಶ್ರೇಷ್ಠ ಧರ್ಮವೂ ಆದುಂಡು. ಅಕುಲಂತೂ ಇಂದೇನು ತೆರಿಯೊಂದಿಜೇರು. ಬಾಬಾ ತೆರಿಪೇರು ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದುಂಡು. ಅವು ಇತ್ತೆ ಪ್ರಾಯಲೋಪ ಆದು ಬುಡ್ತುಂಡು ಬೊಕ್ಕ ಅಕುಲೆ ಅಕುಲಿನ ಹಿಂದುಲು ಪಂದು ಲೆತೊನ್ವೆರು. ಇತ್ತೆ ಚೀನೋಡುಪ್ಪುನಕುಲು ತಮ್ಮ ಧರ್ಮನು ಚೀನಾ ಪಂದು ಪನ್ಪುಜೇರು. ಅಕುಲು ಏರು ಪ್ರಸಿದ್ಧ ಪನ್ಪುನೇನು ತೂಪೇರು. ಬೊಕ್ಕ ಅಕ್ಲೆನು ಮುಖ್ಯಸ್ಥ ಆದು ಮಲ್ತದು ಕುಲ್ಲವೆರು. ನಿಯಮಬದ್ಧವಾದ ಸಮ್ಮೇಳನಡು ಮಸ್ತ್ ಜನ ಬರ್ಪುಜೇರು. ಕೇವಲ ಧರ್ಮದ ಮುಖ್ಯಸ್ಥರಿಗೆ ನಿಮಂತ್ರಣ ಕೊರಡಾಪುಂಡು. ಮಸ್ತ್ ಜನ ಬತ್ತೆರಡ ಅಕ್ಲಿರ್ದು ಮಸ್ತ್ ಪಾತೆರ ಕಥೆಯಾದು ಉಡ್ಪುಂಡು. ಇತ್ತೆ ಅಕ್ಲೆಗ್ ಸಲಹೆ ಕೊರ್ಪುನಂಚಿನಕುಲು ಏರ್ಲ ಇಜ್ಜಿ. ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ದೇವಿ ದೇವತಾ ಧರ್ಮದಕುಲಾದುಲ್ಲರು. ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಇತ್ತೆ ನಿಕುಲೆ ತೆರಿಪೌಲಿ ಭಾರತದ ಮುಖ್ಯ ಧರ್ಮ ಓವು ಆದುಂಡು. ಅವು ಮಾತ ಧರ್ಮಲೆಗೆ ಮೂಲವಾದುಂಡು. ಐದವರ ಐತ ಮುಖ್ಯಸ್ಥರನು ಈ ಸಮ್ಮೇಳನಡು ಅಧ್ಯಕ್ಷ ಆದು ಮಲ್ಪೊಡು. ಅಕಲೆನೆ ಸಿಂಹಾಸನಾಧಿಕಾರಿಯಾದು ಮಲ್ಪೊಡು. ಒರಿ ನಾವು ಮಾತೆರ್ಲ ಅಕಲ್ನ ತೀರ್ಥದಕುಲಾದು ಉಪ್ಪೇರು. ಐನೆರ್ದವರ ಏರು ಮುಖ್ಯವೈನ ಜೋಕುಲಾದು ಉಪ್ಪೇರೋ ಅಕಲ್ನ ಬುದ್ಧಿ ಕೆಲಸ ಮಲ್ಪುಂಡು.
ಭಗವಂತೆ ಅರ್ಜುನಗ ತೆರಿಪವೆರು ಮೊಕುಲೆ ಸಂಜಯನ ಆದುಲ್ಲೆರು ಅರ್ಜುನೆ ರಥಿ ಆದುಲ್ಲೆರು ಐಟ್ ಸಾರಥಿ ಬಾಬಾ ಆದುಲ್ಲೆರು ಇಂದೇನು ಅಕುಲು ರೂಪ ಬದಲಾವಣೆ ಮಲ್ತದು ಕೃಷ್ಣನ ಶರೀರಡು ಬತ್ತು ಜ್ಞಾನನು ಕೊಡ್ತೇರು ಪಂದು ತೆರಿಪವೆರು ಅತಂಡ ತೆರೆಯುವರು ಅಂಡ ಈ ರೀತಿದಾಲ ಇಜ್ಜಿ ಇತ್ತೆ ಪ್ರಜಾಪಿತ ಸಹ ಉಲ್ಲೆರು ತ್ರಿಮೂರ್ತಿಲ್ನ ಬಗ್ಗೆ ಮಸ್ತ್ ಎಡ್ಡೆ ತೆರಿಪವಲಿ ಆದುಂಡು ತ್ರಿಮೂರ್ತಿಲ್ನ ಮಿತ್ತು ಶಿವಬಾಬನ ಚಿತ್ರಡ ಅವಶ್ಯವಾದ ಉಪ್ಪುಡು ತ್ರಿಮೂರ್ತಿಲು ಸೂಕ್ಷ್ಮವತನದ ರಚನೆಯಾದುಲ್ಲೆರು ಜೋಕುಲು ತೆರಿವೆರು ಈ ವಿಷ್ಣು ಪಾಲನಕರ್ತ ಆದುಲ್ಲೆರು ಪ್ರಜಾಪಿತ ಬ್ರಹ್ಮ ಸ್ಥಾಪನಕರ್ತ ಆದುಲ್ಲೆರು ಐನೆರ್ದವರ ಆರ್ನ ಚಿತ್ರಲ ಉಪ್ಪುಡು ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು ಬುದ್ಧಿಡುಪ್ಪುಂಡು ಪ್ರಜಾಪಿತ ಬ್ರಹ್ಮ ಅವಶ್ಯ ಆದುಲ್ಲೆರು ಐದವರ ವಿಷ್ಣುಲ ಸಹ ಬೋಡು ಏರೆಡ್ದು ಸ್ಥಾಪನೆ ಮಲ್ಪೆರು ಅರೆ ಅಕ್ಲೆರ್ದೆ ಪಾಲನೆಲ್ಲ ಮಲ್ಪವೆರು ಸ್ಥಾಪನೆನು ಬ್ರಹ್ಮರ್ದು ಮಲ್ಪವೆರು ಬ್ರಹ್ಮನ ಜೊತೆ ಸರಸ್ವತಿ ಇಂಚಿನ ಮಸ್ತ್ ಜೋಕ್ಲುಲ್ಲೆರು ವಾಸ್ತವಡು ಮೊಕುಲ ಸಹ ಪತಿ ತೆರೆದು ಪಾವನ ಹೊಂದುಲ್ಲೆರು ಐನೆರ್ದವರ ಸಮ್ಮೇಳನಡು ಆದಿಸನಾತನ ದೇವಿ ದೇವತಾ ಧರ್ಮದ ಮುಖ್ಯಸ್ಥರು ಜಗದಂಬೆಯಾವಡು ದೇಪಂಡ ಮಾತೆಯರೆಗೂ ಮಸ್ತ್ ಮಾನ್ಯತೆ ಉಂಡು ಜಗದಂಬನ ಮಸ್ತ್ ಮಲ್ಲ ಮೇಳಾಪುಂಡು ಅಕುಲು ಜಗತ್ಪಿತನ ಜೋಕ್ಲಾದುಲ್ಲೆರು ಇತ್ತೆ ಆದಿಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಹೊಂದುಂಡು ಗೀತಾ ಭಾಗವತ ಪುನರಾವರ್ತನೆ ಹೊಂದುಂಡು ಇಂದು ಅವ್ವೇ ಮಹಾಭಾರತ ಲಡೈಯಾದುಂಡು ಇತ್ತೆ ಹೆದುರುಡು ಉಂತುದುಂಡು ಬಾಬಾ ಸಹ ತೆರಿಪವೆರು ಯಾನ್ ಕಲ್ಪದ ಸಂಗಮೇಗೊಟ್ಟು ಭ್ರಷ್ಟಾಚಾರಿ ಪ್ರಪಂಚನು ಶ್ರೇಷ್ಠಾಚಾರಿಯಾದ ಮಲ್ಪೆರೆ ಬರ್ಪೆ ಜಗದಂಬೆ ವಿದ್ಯಾದೇವಿ ಬಂದು ಗಾಯನ ಉಂಡು ಆರ್ನ ಜೊತೆ ಜ್ಞಾನ ಗಂಗೆಯರ್ಲ ಉಲ್ಲೇರು ಐದವರ ಅರೆನು ಕೇನೊಳಿ ಅರೆಗೆ ಈ ಜ್ಞಾನ ಉಲ್ಪೊರ್ದು ತಿಕ್ಕಂಡು ಜ್ಞಾನಪೂರ್ಣ ಪರಂಪಿತ ಒರಿಯ ಆದುಲ್ಲೇರು ಆರು ಎಂಚ ಜ್ಞಾನವನ್ನು ಕೊರ್ಪೆರು ಅವಶ್ಯವಾದ ಶರೀರವನ್ನು ದೆತೊನ್ನಾರು ಮುಖ್ಯ ಕಮಲ ಬ್ರಹ್ಮ ಕಮಲ ಹೊಡೆದು ತೆರಿಪವಿರು ಈ ಮಾತೆಯರು ಕುಳಿದು ತೆರಿಪದು ಕೊರ್ಪೆರು ಸಮ್ಮೇಳನೋಡು ಮಾತೆರ್ದಲ ಮಲ್ಲ ಧರ್ಮ ಓವು ಪನ್ಪುನ ಅಕ್ಕಲಿಗೆ ತೆರಿಪ ಹೊಡತ್ತೆ ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಪನ್ಪುನೇನು ಏರ್ಲ ತೆರಿಯುವಂತೆಜೇರು ಬಾಬಾ ತೆರಿಪೇರಿ ಈ ಧರ್ಮ ಏಪ ಪ್ರಾಯಲಪಾದು ಪುನಃ ಅಪಗಯಾನ ಬತ್ತದು ಕೂಡ ಸ್ಥಾಪನೆ ಮಲ್ಪೆ ಇತ್ತೆ ದೇವತಾ ಧರ್ಮ ಇಜ್ಜಿ ಬಾಕಿ ಮೂಜಿ ಧರ್ಮಲು ವೃದ್ಧಿಯ ಒಂದು ಪೋಪುಂಡು ಐನರ್ದವರ ದೇವಿ ದೇವತಾ ಧರ್ಮನು ಕೂಡ ಅವಶ್ಯವಾದ ಸ್ಥಾಪನೆ ಮಲ್ಪಡಾಪುಂಡು ಐದು ಬಕ್ಕ ಇಂದು ಒವ್ವೇ ಧರ್ಮಲು ಉಪ್ಪುನೆ ಇಜ್ಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರ ಬಾಬಾ ಬರ್ಪೆರು ಶಾಂತಿ ಎಂಚ ಸ್ಥಾಪನೆ ಆಪುನು ಪನ್ಪುನ ನಿಕುಲು ಜೋಕುಲು ಪಂಡ್ರೆ ಸಾಧ್ಯ ಶಾಂತಿ ಸಾಗರ ಪರಂಪಿತ ಪರಮಾತ್ಮ ಆದುಲ್ಲೆರು ಶಾಂತಿನ ಅವಶ್ಯವಾದ ಆರೆ ಸ್ಥಾಪನೆ ಮಲ್ಪೆರು ಜ್ಞಾನ ಸಾಗರ ಸುಖದ ಸಾಗರ ಆರೆ ಆದುಲ್ಲೆರು ಪತಿತ ಪಾವನ ಬಲೆ ಪಂಡು ಬತ್ತದು ಭಾರತನು ಪಾವನ ರಾಮರಾಜ್ಯಾದ ಮಲ್ಪುಲೆ ಪಂಡು ಪನ್ಪೆರು ಶಾಂತಿನ ಆರೆ ಸ್ಥಾಪನೆ ಮಲ್ಪೆರು ಇಂದು ಬಾಬನನೆ ಕರ್ತವ್ಯವಾದುಂಡು ನಿಕುಲು ಏರು ಎನ್ನಕುಲಾದು ಪೆರೋ ರಾಜಯೋಗನು ಕಲ್ಪವೆರೋ ಬೊಕ್ಕ ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪೆರೋ ಬಾಬಾ ಎಂಕುಲು ಪವಿತ್ರ ಆದ 21 ಜನ್ಮದ ಆಸ್ತಿನ ದೆತನೊಂದುಲ್ಲ ಪನ್ಪುನಕುಲೆ ಮಾಲಿಕಾಪೆರು ಪತಿತೆರೆದು ಪಾವನಾಪೆರು ಪಾವನ ಲಕ್ಷ್ಮೀನಾರಾಯಣರು ಮಾತೆರ್ದಲು ಶ್ರೇಷ್ಠ ಆದುಲ್ಲೆರು ಇತ್ತೆ ಕೂಡ ಪಾವನ ಪ್ರಪಂಚದ ಸ್ಥಾಪನೆ ಒಂದುಂಡು ನಿಕುಲು ಶಾಂತಿಗಾದ ಸಮ್ಮೇಳನವನ್ನು ಮಲ್ಪರು ಆಂಡ ಮನುಷ್ಯರು ಶಾಂತಿ ಮಲ್ಪೆರೆ ಇಂದು ಶಾಂತಿದ ಸಾಗರ ಬಾಬನ ಕಾರ್ಯವಾದುಂಡು ಸಮ್ಮೇಳನೋಡು ಮಲ್ಲ ವ್ಯಕ್ತಿ ಬರ್ಪೆರು ಮಸ್ತ್ ಸದಸ್ಯರ್ಲ ಆಪೆರು ಪಂಡು ಅಕ್ಲೆಗ್ ಸಲಹೆನು ಕೊರಡಾಪುಂಡು ಬಾಬಾ ಜೋಕುಲ್ನ ಪ್ರತ್ಯಕ್ಷ ಮಲ್ಪೆರು ಶಿವಬಾಬನ ಪುಲ್ಯಲ್ಲು ಬ್ರಹ್ಮನ ಜೋಕುಲು ವಿದ್ಯಾ ದೇವತೆಯಾದುಲ್ಲೆರು ಅಕಲೆಗೆ ಪರಮಾತ್ಮನ ಜ್ಞಾನವನ್ನು ಕೊಡ್ತೆರು ಮನುಷ್ಯರಂತೂ ಶಾಸ್ತ್ರದ ಜ್ಞಾನವನ್ನು ಓದುವೆರು ಈ ರೀತಿ ಎಡ್ಡೆ ತೆರಿಪೈನೆ ಅಂಡ ಮಸ್ತ್ ಮಜಾ ಆದುಪ್ಪುಂಡು ಯುಕ್ತಿನ ಅವಶ್ಯವಾದ ರಚನೆ ಮಲ್ಪಡಾಪುಂಡು ಒಂಜಿ ಕಡೆ ಅಕಲ್ ನಾವು ಸಮ್ಮೇಳನವು ಇತ್ತಂಡ ಕುಡೊಂಜಿ ಕಡೆ ನಿಖಲ್ನಲ ಸಹ ಸಮ್ಮೇಳನ ಆಕರ್ಷಣೆದು ನಡಪುಂಡು ಚಿತ್ರೋಳ್ಳ ಸಹ ಸ್ಪಷ್ಟವಾದುಪ್ಪಡು ಇಂದಿರ್ದು ತಕ್ಷಣ ತೆರಿಯೋನರು ಮೊಕಲ್ ನಾವು ಕರ್ತವ್ಯನೇ ಬೇತೆ ಅಕಲ್ನವೇ ಬೇತೆಯಾದುಂಡು ಮಾತೆರ್ನಲ ಒಂಜಿ ಆದು ಪೆರೆ ಸಾಧ್ಯ ಉಂಡೆ ಇಜ್ಜಿ ಪ್ರತಿಯೊಂಜಿ ಧರ್ಮದ ಪಾತ್ರಳ ಬೇತೆ ಉಂಡು ಶಾಂತಿಗಾದು ಒಟ್ಟಿಗೆ ಸೇರಿದು ಕಾರ್ಯವನ್ನು ಮಲ್ಪೆರು ಬೊಕ್ಕ ಧರ್ಮಡು ಶಕ್ತಿ ಉಂಡು ಬಂದು ಪನ್ಪೆರು ಅಂಡ ಮಾತೆರ್ದುಲ ಶಕ್ತಿಶಾಲಿ ಏರು ಅಕುಲೆ ಬತ್ತದು ಸುರುತ ನಂಬರ್ದ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರು ಇಂದೇನು ನಿಕುಲು ಜೋಕುಲ ಸಹ ತೆರಿಯೊಂದರು ದಿನ ಪ್ರತಿದಿನ ನಿಕುಲು ಜೋಕುಲೆಗೆ ಯುಕ್ತಿಲು ತಿಕ್ಕೊಂದು ಉಪ್ಪುಂಡು ತೆರಿಯೊನ್ನಂಚಿನ ಶಕ್ತಿಲ ಸಹ ಉಂಡು ಯೋಗಿನ ಶಕ್ತಿ ಎಡ್ಡೆ ಅದುಪ್ಪುಂಡು ಬಾಬಾ ಪನ್ಪೆರು ಜ್ಞಾನಿ ಆತ್ಮರೇ ಎಂಕ್ ಪ್ರಿಯ ಆದುಪ್ಪೆರು ಯೋಗಿಲು ಪ್ರಿಯ ಬಂದು ದಾಲತ್ತು ಏರು ಜ್ಞಾನಿ ಆದುಪ್ಪೆರು ಅಕುಲೆ ಅವಶ್ಯವಾದ ಯೋಗಿಲ್ಲ ಆಪೆರು
ಯೋಗನು ಪರಂಪಿತ ಪರಮಾತ್ಮನ ಜೊತೆ ದೀವಡಾಪನು ಯೋಗ ವಿದ್ಯಂದ ಧಾರಣೆ ಆದುಪ್ಪುಜಿ ಯೋಗ ಇಜ್ಜಿ ಬಂದಿತ್ತಿಂದ ಧಾರಣೆಲ ಇಜ್ಜಿ ದಯಪಂಡ ದೇಹಾಭಿಮಾನ ಮಸ್ತುಪ್ಪುಂಡು ಬಾಬಾ ತೆರಿಪೇರು ಅಸುರಿ ಬುದ್ಧಿ ದಕ್ಲೇನು ದೈವಿ ಬುದ್ಧಿ ದಕ್ಲಾದು ಮಲ್ಪೋಡು ಕಲ್ಲು ಬುದ್ಧಿ ದಕ್ಲೇನು ಪಾರಸ ಬುದ್ಧಿ ದಕ್ಲಾದು ಮಲ್ಪುನಕಲು ಈಶ್ವರ ಬಾಬಾ ಅದುಲ್ಲಿರು ರಾವಣನು ಬತ್ತದು ಕಲ್ಲು ಬುದ್ಧಿ ದಕ್ಲಾದು ಮಲ್ಪೆ ಆರ್ನ ಪುದರೆ ಅಕಲ್ನ ಪುದರೆ ಅಸುರಿ ಸಂಪ್ರದಾಯ ದಕ್ಲು ಬಂದು ಆದುಂಡು ದೇವತೆಲ್ನ ಎದುರುಡು ಪೋದು ಎಂಕ್ಲೆಡ ಒವ್ವೆ ಗುಣ ಇಜ್ಜಿ ಎಂಕುಲು ಕಾಮಿ ಕಪಟಿಯಾದುಲ್ಲ ಬಂದು ಪನ್ಪೇರು ನಿಕುಲು ಮಾತೇರು ಎಡ್ಡೆ ತೆರಿಪದು ಕೊರ್ರೆ ಸಾಧ್ಯ ಉಂಡು ಮುರಳಿ ಪಂಡ್ರೆ ಈ ತೊಂಜಿ ಉತ್ಸಾಹ ಒಪ್ಪೊಡು ಮಲ್ಲ ಮಲ್ಲ ಸಬೆಟ್ಟು ಇಂಚಿನ ಪಾತೆರನು ಪನೋಡು ಮಮ್ಮಲ ವಿದ್ಯಾ ದೇವತೆ ಅದುಲ್ಲಿರು ಬ್ರಹ್ಮಗೆ ಏಪಲ ಸಹ ವಿದ್ಯಾ ದೇವತೆ ಬಂದು ಪನ್ಪುಜೇರು ಸರಸ್ವತಿನ ಪುದರ್ ಗಾಯನ ಮಲ್ತದನು ಕೆಲವರು ತಮ್ಮ ಪುದರ್ನೆ ಅಂಚ ದೀವಣುವರು ಮಾತೇರ್ನ ಪುದರ್ನು ಪ್ರಸಿದ್ಧ ಮಲ್ಪೊಡಾಪುಂಡು ಕೆಲವರು ಅನ್ನ ನಕ್ಲೆಗ್ ದೇಹಾಭಿಮಾನ ಒಪ್ಪುಂಡು ಎಂಕುಲು ಬ್ರಹ್ಮಕುಮಾರಿಯರು ವಿದ್ಯಾದೇವತೆ ಅತ್ತೆ ಅರೆ ಬ್ರಹ್ಮನೇ ಎಂಕ್ಲೇನು ವಿದ್ಯಾ ದೇವತೆ ಬಂದು ಪನ್ಪುಜೇರು ಮಾತೆಯರ್ನ ಬಗ್ಗೆ ಮಸ್ತ್ ಗೌರವ ದಿಯೋಡು ಈ ಮಾತೆಯರೇ ಜೀವನವನ್ನು ಪರಿವರ್ತನೆ ಮಲ್ಪನಕ್ಲಾದುಲ್ಲೇರು ಮನುಷ್ಯರದು ದೇವತೆಯಾದ ಮಲ್ಪನಕ್ಲಾದುಲ್ಲೇರು ಮಾತೆಯರ್ಲ ಸಹ ಉಲ್ಲೇರು ಕನ್ಯರ್ಲ ಸಹ ಉಲ್ಲೇರು ಅಧರ್ ಕುಮಾರ್ಯರ್ನ ರಹಸ್ಯನಂತೂ ಏರ್ಲ ತಿರಿಯೊಂದಿಜೇರು ಭಲೆ ಮದ್ಮೆ ಮಲ್ತೊಂದೆಲ್ಲ ಸಹ ಅಕುಲು ಬ್ರಹ್ಮಕುಮಾರಿಯರು ಆದುಲ್ಲೇರು ಇನ್ನು ಮಸ್ತ್ ವಿಚಿತ್ರವಾಯಿನ ಪಾತೆರಾದುಂಡು ಏರು ಅಪ್ಪಡ್ದ ಆಸ್ತಿನ ಪಡೆಯುಡು ದುಪ್ಪುಂಡು ಅಕುಲು ತೆರಿಯುನೇರು ಆಂಡ ಏರ್ನ ಅದೃಷ್ಟಡು ಇಜ್ಜಿ ಪಂಡಿತ್ತಂಡ ಅಕುಲು ಎಂಚೆತಾನೆ ತೆರಿಯುಂಡ್ರೆ ಸಾಧ್ಯ ನಂಬರ್ 6 ಪದವಿ ಪುಣತ್ತೆ ಅಲ್ಪಲ ಸಹ ದಾಸದಾಸಿಯಾದುಪ್ಪೆರು ಪ್ರಜೆಕುಲಾದುಪ್ಪೆರು ಪ್ರಜೆಕುಲ್ಲ ಬೋಡು ಮನುಷ್ಯ ಸೃಷ್ಟಿ ವೃದ್ಧಿನು ಪಡೆಂದು ಉಪ್ಪುಂಡು ಪ್ರಜೆಕುಲ ಸಹ ವೃದ್ಧಿನು ಪಡೆಯೊಂದು ಉಪ್ಪೆರು ಈ ರೀತಿ ಸಮ್ಮೇಳನ ಅಂಡ ಐಕ್ ಏರು ಮುಖ್ಯಸ್ಥರು ಬಂದು ತೆರಿದೇರು ಅಕುಲು ಸಿದ್ಧಾವಡು ಏರಡ ಜ್ಞಾನ ಇಜ್ಜೋ ಅಕುಲು ಎಲ್ಲಿ ಆದುಪ್ಪೇರು ಈ ತೊಂಜಿ ಬುದ್ಧಿ ಇಜ್ಜಿ ತುಯ್ಯರೆ ಬಲೆ ಮಲ್ಲ ಅಕುಲು ಆಂಡ ಬುದ್ಧಿ ಇಜ್ಜಿ ಅಕುಲು ಎಲ್ಲಿಯ ಜೋಕುಲ್ನ ರೀತಿ ಉಪ್ಪೇರು ಕೆಲವು ಜೋಕುಲ್ನ ಬುದ್ಧಿ ಮಸ್ತ್ ಎಡ್ಡೆ ಆದುಪ್ಪುಂಡು ಮಾತಲ ಬುದ್ಧಿದ ಮಿತ ಆಧಾರಿತವಾದುಂಡು ಎಲ್ಲಿ ಅಕುಲ ಸಹ ಮಸ್ತ್ ದುಂಬು ಹೋಪೇರು ಕೆಲವರು ತೆರಿಪದು ಕೊರ್ಪುನಿಟ್ಟು ಮಸ್ತ್ ಮಧುರತೆ ಉಪ್ಪುಂಡು ಮಸ್ತ್ ಘನತೆರ್ದು ಪಾತೆರುವೆರು ಅಪಗ ಮೊಕುಲು ಮಸ್ತ್ ಪರಿಶುದ್ಧ ಜೋಕುಲು ಬಂದು ತೆರೆಯೋ ನೋಡಾಪುಂಡು ನಡವಳಿಕೆ ಹಿಡ್ದಲ ಪ್ರತ್ಯಕ್ಷ ಆದುಪ್ಪೆರತ್ತೆ ಜೋಕುಲ್ನ ನಡವಳಿಕೆ ಮಸ್ತ್ ಘನತೆರ್ದು ಸೇರ್ದುಪ್ಪುಂಡು ಒವ್ವೆ ಅಗೌರವನು ಕನಪುನ ಕೆಲಸನು ಮಲ್ಪೆರಬಲ್ಲಿ ಏರು ಪುದರ್ಗ್ ಕಲಂಕನು ಕನಪೆರೋ ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಯರ ಸಾಧ್ಯ ಇಜ್ಜಿ ಶಿವಬಾಬನ ಪುದರ್ಗ್ ಕಲಂಕನು ಕರಪೆರು ಪಂದಿತ್ತೆಂಡ ತಿಳುವಳಿಕೆ ಕೊರ್ರೆ ಬಾಬಾಗಲ ಅಧಿಕಾರ ಉಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ರಾತ್ರಿದ ಕ್ಲಾಸ್ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಜೀವಾತ್ಮರು ಪರಮಪಿತ ಪರಮಾತ್ಮನ ಎದುರುಡು ಕುಲ್ದುಲ್ಲ ಇಂದಕ್ಕೆ ಮಂಗಳ ಮಿಲನ ಪಂದು ಲೆಪ್ಪೊಡಾಪುಂಡು ಮಂಗಳಂ ಭಗವಾನ್ ವಿಷ್ಣುವು ಪಂದು ಗಾಯನ ಮಲ್ಪರು ಇತ್ತೆ ಮಿಲನದ ಮಂಗಲತ್ತೆ ಭಗವಂತೆ ವಿಷ್ಣು ಕುಲತ ಆಸ್ತಿನು ಕೊರ್ಪೆರು ಆಯ್ನಿರ್ದವರ ಆರೆಗೆ ಮಂಗಳಂ ಭಗವಾನ್ ವಿಷ್ಣುವು ಪಂದು ಪನ್ನೊಡಾಪುಂಡು ಏಪ ಬಾಬಾ ಜೀವಾತ್ಮರನ್ನು ಮಿಲನ ಮಲ್ಪೆರೋ ಅವು ಮಸ್ತು ಪೊರ್ಲಾಯಿನ ಮಿಲನವಾದುಂಡು ಎಂಕುಲಿತ್ತ ಈಶ್ವರನ ಜೋಕುಲಾದುಲ್ಲ ಪಂಡು ನಿಕುಲ್ಲ ಸಹ ತೆರಿಯೊಂದರು ಈಶ್ವರನ ಆಸ್ತಿ ಇದ್ದು ಬೊಕ್ಕ ದೈವಿ ಆಸ್ತಿ ತಿಕ್ಕೊಂಡು ಪಂಡ ಸ್ವರ್ಗೊಡು ಪುನರ್ಜನ್ಮ ತಿಕ್ಕೊಂಡು ಪನ್ಪನ ಜೋಕುಲಿಗೆ ತೆರಿದುಂಡು ಆಯ್ನಿರ್ದವರ ನಿಕುಲು ಜೋಕುಲು ಕುಶಿತ ಅಮಲ್ನು ಏರ್ಸವಡಾಪುಂಡು ನಿಕುಲ್ನಂಚಿನ ಕುಶಿತ ಅದೃಷ್ಟವಂತರು ಸೌಭಾಗ್ಯಶಾಲಿಲು ಏರ್ಲ ಇಜ್ಜಿ ಪ್ರಪಂಚಡು ಬ್ರಾಹ್ಮಣ ಕುಲತ ವಿನಃ ಬೇತೇರ್ಲ ಸೌಭಾಗ್ಯಶಾಲಿಲು ಸಾಧ್ಯ ಇಜ್ಜಿ ವಿಷ್ಣು ಕುಲ ರಡ್ಡನೆ ದರ್ಜೆಡಾದು ಬುಡ್ಪುಂಡು ಅವು ದೈವಿ ಜಕೆಲಿಡಾದು ಬುಡ್ಪುಂಡು ಇತ್ತೆ ಈಶ್ವರ್ಯ ಜಕೆಲಿಡುಂಡು ಇಂದಂತೂ ಶ್ರೇಷ್ಠವಾದು ಬುಡ್ತುನತ್ತೆ ದಿಲ್ವಾಡ ಮಂದಿರಲ ಈಶ್ವರ್ಯ ಜಕೆಲ್ದ ಮಂದಿರವಾದುಂಡು ಇಂಚ ಅಂಬಾರ್ಲ ಸಹ ಮಂದಿರ ಉಂಡು ಅಂಬಣ್ಣಲ ಮಂದಿರ ಉಂಡತ್ತೆ ಅವು ಈ ತೊಂಜಿ ಸಂಗಮಯುಗತ ಸಾಕ್ಷಾತ್ಕರಣ ಮಲ್ಪುಜಿ ಈ ದಿಲ್ವಾಡ ಮಂದಿರ ಸಂಗಮಯುಗತ ಸಾಕ್ಷಾತ್ಕರಣ ಮಲ್ಪುಂಡು ಜೋಕ್ಲಿಗೆ ಇಪ್ಪುನಾತ್ ತಿಳುವಳಿಕೆ ಬೇತೆ ಒವ್ವೆ ಮನುಷ್ಯ ಮಾತ್ರ ಇರುಗ್ಲ ಇಜ್ಜಿ ನಿಕ್ಲು ಬ್ರಾಹ್ಮಣರಿಗೆ ಇಪ್ಪುನಾತ್ ತಿಳುವಳಿಕೆ ದೇವತೆಲುಗ್ಲ ಉಪ್ಪುಜಿ ನಿಕ್ಲು ಸಂಗಮೇಗಿ ಬ್ರಾಹ್ಮಣರಾದುಲ್ಲರು ಅಕ್ಲು ಸಂಗಮೇಗಿ ಬ್ರಾಹ್ಮಣರ್ನ ಮಹಿಮೆ ಮಲ್ಪೇರು ಬ್ರಾಹ್ಮಣ ಸೋ ದೇವತೆ ಅಪೇರಂದು ಪನ್ಪೇರು ಇಂಚಿನ ಬ್ರಾಹ್ಮಣರಿಗೆ ನಮಃ ಬ್ರಾಹ್ಮಣರೇ ನರಕನು ಸ್ವರ್ಗವಾದ ಮಲ್ಪನ ಸರ್ವಿಸ್ ಮಲ್ಪೇರು ಇಂಚಿನ ಜೋಕ್ಲಿಗೆ ನಮಸ್ತೆ ಮಲ್ಪೇರು ಎಡ್ಡ ವಿಷಯ ಶುಭರಾತ್ರಿ
ಧಾರಣೆಗಾದ ಮುಖ್ಯ ಸಾರ ಬಾಬಾಗ ಪ್ರಿಯರೆಗ್ ಜ್ಞಾನಿ ಬೊಕ್ಕ ಯೋಗಿಯ ಓಡಾಪುಂಡು ದೇಹಾಭಿಮಾನಡು ಬರ್ರೆಬಲ್ಲಿ ಮುರುಳಿನ ಪನ್ಪುನಂಚಿನ ಆಸಕ್ತಿ ಇಪ್ಪೊಡಾಪುಂಡು ತಮ್ಮ ಚಲನೆರ್ದು ಬಾಬಾನು ಶೋ ಮಲ್ಪೊಡಾಪುಂಡು ಪಾತೆರನು ಮಸ್ತ್ ಮಧುರವಾದ ಪಾತೆರೊಡಾಪುಂಡು. ವರದಾನ ಕರ್ಮ ಭೋಗನು ಕರ್ಮ ಯೋಗುಡು ಪರಿವರ್ತನೆ ಮಲ್ತದು ಸೇವೆಗೆ ನಿಮಿತ್ತ ಆಪುನಂಚಿನ ಭಾಗ್ಯವಾನ್ ಭವ. ಶರೀರದ ಲೆಕ್ಕಾಚಾರ ಏಪಲ ಪ್ರಾಪ್ತಿ ಅತ್ತಂಡ ಪುರುಷಾರ್ಥದ ಮಾರ್ಗಡು ವಿಘ್ನದ ಅನುಭವ ಆಯರಬಲ್ಲಿ ಶರೀರ ಏಪಲ ಸಹ ಸೇವೆರ್ದು ವಂಚಿತ ಬಿಡ್ರೆಬಲ್ಲಿ ಭಾಗ್ಯವಾನ್ ಆತ್ಮ ಕರ್ಮಭೋಗದ ಸಮಯಡ್ಲ ಸಹ ಓವಾಂಡಲ ಒಂಜಿ ಪ್ರಕಾರದ್ದು ಸೇವೆಗೆ ನಿಮಿತ್ತ ಅದು ಬಿಡ್ಪೇರು. ಕರ್ಮಭೋಗ ಎಲ್ಲಿಯಾದುಪ್ಪು ಮಲ್ಲಾದುಪ್ಪು ಐತ ಕಥೆನು ವಿಸ್ತಾರ ಮಲ್ಪೊರ್ಚಿ ಐನು ವರ್ಣನೆ ಮಲ್ಪುನವು ಪಂಡ ಐರ್ದಾನೆ ಸಮಯ ಬೊಕ್ಕ ಶಕ್ತಿನು ವ್ಯರ್ಥ ಅದು ಕಲೆ ಉಣ್ಣವು. ಯೋಗಿ ಜೀವನ ಪಂಡನೆ ಕರ್ಮಭೋಗನು ಕರ್ಮಯೋಗುಡು ಪರಿವರ್ತನೆ ಮಲ್ತು ಬಿಡ್ಪನವು ಇಂದು ಯಾದುಂಡು ಭಾಗ್ಯವಂತನ ಚಿಹ್ನೆ. ಶ್ಲೋಗನ್ ದೃಷ್ಟಿಡು ದಯೆ ಬೊಕ್ಕ ಶುಭ ಭಾವನೆ ಪುನಗ ಅಭಿಮಾನ ಅತ್ತಂಡ ಅಪಮಾನದ ದೃಷ್ಟಿ ಸಮಾಪ್ತಿಯಾದ ಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.